ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ಪುಲೆ ಕಾಣದು ಸೊನ್ನೆ ಗುಡ್ ಮಾರ್ನಿಂಗ್. ಇನಿ ಮಂತ್ಗ ನಮ್ಮ ಊರಿನ ಅನ್ನಡು ರೈಸ್ ಬಾತ್, ಲೆಮನ್ ರೈಸ್ ಬಾತ್. ನೀರುಳ್ಳಿ ಒಂಜಿ ನೀರುಳ್ಳಿ ಒಂಜಿ 5 ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಗುದ್ದುದಿನ ಮತ್ತೆ ಬೆಲ್ಲ ಒಂಜಿ ಇಲ್ಮೆಪುಡಿ ಸಜ್ವನ್ ಸಾಸ್ ತಗೊಳ್ಳು ಸಜ್ವನ್ ಪೊಡಿ ಇಂದು ಮತ್ತೊಂದು ರೈಸ್ ನಮ್ಮ ಊರಿನ ಉಪ್ಪು ಉಂಡತ್ತೆ ಅವೆಲ್ಲ ದಿಯೋಡು ಬಳಗದ ರೆಡ್ಡೆ ಹಾಕುದು ಕಾಣೆಲ್ಲ ವೇಸ್ಟ್ ಆಗ್ಬಿಡಿ. ನೆತ್ತೊಂಜಿ ಲೆಮನ್ ಬಾತ್ ಮಾಡ್ಕೊಂಡು ಇತ್ತೆ ಒಂಜಿ ಕಡಾಯಿ ದಿಕ್ಕ ಒಂದು ಎಣ್ಣೆ ಬಡ್ಗ ಇತ್ತೆ ನಮ್ಮ ದಾಸೇನು ಬಡ್ಗ ದಾಸೇನು ಪಟ ಪಟ ಮಾಡೋದು. ಇತ್ತೆ ದಾಸೆ ಪಟ ಪಟ ಒಂದೊಂದು ಪಟ ಪಟ ಬಂದಾಯ್ತ ಕಾಯಿ ಮುಚ್ಚಿನ ಬಡ್ಗ ಕಾಯಿ ಮುಚ್ಚಿ ಪಡೆಯಕ್ಕ ನೀರುಳ್ಳೆಲ್ಲ ಮಾಡಿ ಫ್ರೈ ಮಾಡ್ತದ. ಕೆಂಪಾವಡು ಇದಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಮಾಡ್ದು ಒಂದು ಗುದ್ದಿದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ದು ಸರಿ ಮಿಕ್ಸ್ ಮಾಡ್ಪುಗ. ಮತ್ತೆ ನಮ್ಮ ಬೆಲ್ಲ ಎಲ್ಲ ಪಾಡ್ಗ ಬೆಲ್ಲ ಪಾಡ್ದೇಕ ರುಚಿಗೆ ತಕ್ಕ ಉಪ್ಪು ಪಾಡಿಯೇ ಇದಕ್ಕೆ ಸೋಪ್ ಮಿಕ್ಸ್ ಮಾಡ್ಬೋದ. ಮತ್ತೆ ಈ ಟೈಮ್ ಉಪ್ಪೆಲ್ಲ ಪಾಡ್ಬೇಕು. ಮತ್ತೆ ಸಾಸ್ ಪೊಡಿ ಪಾಡ್ದು ಮಿಕ್ಸ್ ಮಾಡ್ಬೋದ. ಒಂಚೂರು ಕಲರ್ ಮಂಜಲ್ಲ ಪುಡಿ ಮಾಡ್ತದೆ ಕಲರ್ ಅಂದರೆ ಒಂತೆ ಬಾಡ್ಗ ಮಂಜಲ್ಲ ಪುಡಿ ಮತ್ತು ಮಿಕ್ಸ್ ಮಾಡ್ತದೆ ಸರಿ. ಮತ್ತು ಲಿಂಬೆ ಪುಡಿ ಉಂಟು ಬೇಕು ಏತ್ ನಮಕ್ ಬೋಡು ಟೇಸ್ಟ್ ತಕ್ಕ ಒಂಜಿ ಅರ್ಧ ಇಡಿ ಬೋಂಡ ಇಡಿ ಬಾಡು ಮತ್ತು ಲಿಂಬೆ ಬಾರ್ದು ಸರಿ ನಾವು ಮಿಕ್ಸ್ ಮಾಡ್ತದ. ಸರಿ ಮಿಕ್ಸ್ ಮಾಡ್ಕೊಡು ಟೇಸ್ಟ್ ಹಾಕೊಂಡು ಸಿಂಪಲ್ ಐನ ರೆಸಿಪಿ ಉಂಡಿ ರಪ್ಪ ಹಾಕೊಂಡು 10 ನಿಮಿಷದಲ್ಲೇ ಹಾಕೊಂಡು ಇನಿ ಎಲ್ಲ ಭಾರಿ ಟೇಸ್ಟ್ ಅದು ಲೆಮನ್ ರೈಸ್ ಬಾತು ಮತ್ತೆ ರೆಡಿ ಆಗೋದು. ರೆಡಿ ಆಡು ನಾನು ಗ್ಯಾಸ್ ಆಫ್ ಮಾಡುವಾಗ ರೆಡಿ ಆತಂದು ಲೆಮನ್ ರೈಸ್ ಬಾತ್ ಸಿಂಪಲ್ ಅದು 10 ನಿಮಿಷ ಹಾಕೋಣ ಒಂದು ರೈಸ್ ಬಾತ್. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಾನು ಅದೊಂದು 2 ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.